ಹಲೋ ನಮಸ್ಕಾರ ಮಾತಾಡಲ್ಲ ಮತ್ತೆ ಎಂಚಲ್ಲಾರು ನಮ್ಮ ಇನ್ನಿ ಒಂಜಿ ಪ್ಲೇಸ್ಗೆ ಪೋನುಲ್ಲ ಆ್ಯಕ್ಚುಲಿ ಟ್ರೈನ್ ವೇಟ್ ಮಲ್ತೊಂದುಲ್ಲ ಗಂಟೆ ಒರ್ಂಬಾಂಡ್ ಇಂಗ್ಲಿಗೆ 11 ಗಂಟೆ ಟ್ರೈನ್ ನೋಡಿ ಪಿತಾಡು ಬರೋ ಆತುಂಡು ಸಾಮೇನ ಅಂಡ ಪಿತಾಡು ಪಾತ್ರದ ಲೇಟ್ ಆಗ್ನೆಯಾ ಪಾತ್ರ ಲೇಟ್ ಕಾಡಿಗೆ ಇಂದೆಂಜಿ ಕಾಂಡ ರೆಡಿ ಆಗುಂಬುದು ಆಳಂಜಿ ರೆಡಿ ಆಗುತ್ತದು ಎನ್ನ ಮಗಳು ಮಗಳು ನಿಮ್ಮ ಅದು ರೆಡಿ ಆತಿಜು ಹಾಯ್ ಲಿಪ್ಲಿ ಲಿಪ್ ಹಾ ದೇ ನಾನೇ ಅಕ್ಕ ಎಂಚೊಲ್ಲಾರು ಎಂಚಲ್ಲಾರಿಗೆ ಎಂಚೊಲ್ಲಾರು ಅದು ಮಡಿಗೆ ರಾಗೋಯ್ತಾರು ಒಂಜಿ ಪಿದಾಂಡ ಮಾಡೋ ಟೆನ್ಷನ್ ಇಪ್ಪು ನಂಚನ ಟೆನ್ಷನ್ ಇಲ್ಲ ಆಕ್ಚುಲಿ ಎಂಕ್ಲು ದಾದ ಪಂಡ ಲೇಟ್ ಟ್ರೈನ್ ಅತ್ತ ಅವು ಒಂಚೂರು ದಾದನ ಕಶಿಸಿ ಮೊಗಲೇ ಟೆನ್ಷನ್ ಬಂಡ ನೈಟ್ ಜರ್ನಿ ಇಂಚೆ ಪುಣದ ಅನ್ನ ಒಂಜಿ ಜೋಕ್ ಬ್ಯಾಗ್ ಕಂಡು ಬೇರೆ ಮಾಡೋದು ಬೋಡಿಗೆ ಬಾಲಿನ ಪತ್ತೊಂದು ಅವು ಮತ್ತ ಯೋಚನೆ ಮಸ್ತ್ ಒಂಥರ ಬೊಕ್ಕೊಂದ ಬಂಡ ಮಸ್ತ್ ರಶ್ ಉಂಡು ಯಾರು ಜಸ್ಟ್ ಚೆಕ್ ಮಾಡ್ತೆ ತೂಕ ಟಿಕೆಟ್ ಏತೊಂಡು ಎಷ್ಟು ಬಂಡ ಕಾರ್ಡ್ ಚೆಕ್ ಮಾಡ್ತಾರೆ ಖಾಲಿ 7 ಟಿಕೆಟ್ ಬಾಕಿ ಇರ್ತಂಡು ಆ ರಶ್ ಉಂಡು ಐಟಮ್ ಇಂಬೆ ಗೋವಾ ಒಬ್ಲಕ್ಕೆ ಜಿ ಮಡಿಕೇರಿ ಒಬ್ಲಕ್ಕೆ ಉಂಡು ಓಕೆ ನಮ್ಮ ಪೋಪಳ ಪ್ಲೇಸ್ ಗೋವಾ ಆಕ್ಚುಲಿ ನಾನು ಬೊಕ್ಕ ಮಾಡ್ಕೊಂಡಿದ್ದೆ ಸುಪತ್ರ ಬಂಡಿ ಅಂಚ ನಮ್ಮ ಗೋವಾ ಬಂದಿಲ್ಲ ಗೋವಾಡು ಕೆಲವು ಪ್ಲೇಸ್ ಪ್ಲ್ಯಾನ್ ಮಲ್ತ ತೋಡು ಒಡೆ ಓಪನಿಂದು ಆ್ಯಕ್ಚುಲಿ ಎಂಕುಲು ಇತ್ತೆ ಪೋದು ಗೋವಾ ಓಪನ ನಿಜ ತಿವಿ ಮತ್ತೆ ತಿವಿಂ ಪಂಪನ ಒಂಜಿ ರೈಲ್ವೆ ಸ್ಟೇಷನ್ ಪೋದು ಅವಳು ಜಪ್ಪ ಅಲ್ಲಿ ತಿಳಿದು ಬೊಕ್ಕ ಕಲ್ಲಂಗಟ್ಟು ಪೋಡು ಬಂದಿಲ್ಲ ತೂಕ ಕಲ್ಲಂಗಟ್ಟು ಇಂಚ ಮತ್ತೊಂದು ದಾನಗತ್ತೆ ಅಂತ ಗೊತ್ತುಜಿ ಲಾಸ್ಟ್ ಟೈಮ್ ಎಂಕ್ಲು ಕೋಲು ಹೋಗ್ಬೋದಿತ್ತ ಬಟ್ ಇದು ಡಿಫ್ರೆಂಟ್ ಇಪ್ಪಟ್ಟು ಬಂದದ್ದು ಐಡಿಯಾ ಬಂದಿಲ್ಲ ಸೌತ್ ಲಾಸ್ಟ್ ಸೌತ್ಗೆ ಮಿಡ್ಲ್ ಈಸ್ಟವಾ ಕೋಲೋ ಮಿಡ್ಲ್ ಈಸ್ಟ್ ಆ್ಯಕ್ಚುಲಿ ಅದಕ್ಕೆ ಈ ಸರ್ತಿ ಸೀದಾ ನಾರ್ತ್ ಹೋಯ್ ತೂಕ ಓಕೆ ನನ್ನ ಟ್ರೈನ್ ತಿಕ್ಕುವ ಯಾವಂಡ ಅಂದರೆ ಪಿದಾ ರೋಡು ಜಸ್ಟ್ ಇದೆ ಸಿಂಪಲ್ ಬಾಬಾಗ ಅಂಗಿ ಬಚ್ಚಿ ಅಂಗಿಜ್ಜಿ ಬಾಬಾಗ ನಮ್ಮ ಫಸ್ಟ್ ಟೈಮ್ ಗೋವಾ ಓಪನ್ ಆಲು ಮೋಲು ಮುಗಿಲು ಸೆಕೆಂಡ್ ಟೈಮ್ ಒಂದು ಎನ್ನ ಮೂಜನೇ ಸಲ ಇನ್ನು ಫಸ್ಟ್ ಟೈಮ್ ಅನ್ನ ಓಕೆ ನಾನು ನಮ್ಮ ಟ್ರೈನ್ ತಿಕ್ಕುವ ತೂಕ ಅಂತ ಫನ್ ಮತ್ತೆ ಇಟ್ಕೊಂಡು ನಾನೇ ತೂಡು ಅವರೊಂದು ಜನ ಉಳ್ಳೇರು ಅದು ಫನ್ ಔಟ್ ನಾನು ರಶ್ ಉಂಡು ಸರ್ತಿ ಲಾಸ್ಟ್ ಟೈಮ್ ಬರೋಂಥ ಟ್ರೈನಿಗೆ ಖಾಲಿ ಇತ್ತು ಖುಷಿ ಆಯ್ತು ಕೊನಾಗ ಈ ಸಲ ರಶ್ ಉಂಡು ಒಂದು ತೋಜುಂಡು ತೋಡ್ದ ಅದಾಪನೊಂದು ಓಕೆ ಕುಡ್ಲ ಜಂಕ್ಷನ್ ರೈಲ್ವೆ ಸ್ಟೇಷನ್ ಆಮೇಲೆ ಕಾರು ಅಂತ ಓಡಂಡ ಏತ್ ಚಾರ್ಜ್ ಮಲ್ಪೇರು ಪಂಡದು ಮೂಲು ಎಂಕ್ಲು ಆ್ಯಕ್ಚುಲಿ 3 days ಆಪುಂಡು ಆ ಲೆಕ್ಕಡ್ತಲೆ ಒಂಜಿ ದಿನಕ್ಕೆ 120 ರೂಪಾಯಿ ಪಂಡ 3 ದಿನಕ್ಕೆ 330 ರೂಪಾಯಿ ನಮ್ಮ ಖಾಲಿ ಒಂಜಿ ಪಾರ್ಕಿಂಗಿಗೆ ಕೊರೋಡು ದ್ಯಾಗ್ ಇನ್ಫಾರ್ಮೇಷನ್ ಮಾಡೋದಿಲ್ಲ ಪಂಡ ಈರಾಗ ಬತ್ತನಾಗಲಿಗೆ ಒಂದು ಈಸಿ ಆರ್ಡರ್ ಮಾಡೋದು ತುಂಬ ಗೊತ್ತಿಪ್ಪಾಡು ಮಾಡೋದು ಈಗ ಗೊತ್ತಿಜ್ಜಂಡು ಈ ಚಾರ್ಜ್ ಮಲ್ಪೇರು ಮಾಡೋದು ಬತ್ತಿ ಬಕ್ಕ ಎಂಗ್ಲೇ ಗೊತ್ತಾಂಡು ಎನ್ನ ವಾಯ್ಸ್ ಅಂತ ಕೇನಂದು ಮುಲ್ ಬೊಬ್ಬೇಡು ಜೋರ್ ಪಾತೇರೆ ಕಾಪುಜಿ ಒಂದು ನಿಮಿಷ ಫೋನ್ ಉಂಡದ ನಮ್ಮ ಫೋನ್ ಇಲ್ಲ ಸ್ಲೀಪಿಂಗ್ ಕೋಚು ಬಟ್ ಸೀಟ್ ಮಾಡ್ತಿದ್ದ ಒಂಥರ ಒಂದು ಸ್ಮೆಲ್ ಉಂಟು ಮಸ್ತ್ ಓಕೆ ನಾವು ಫೈನಲ್ ಆದ ಇತ್ತೆ ಗೋವಾ ಬೈದ ಟಿವಿ ಪಂಡದಡೆಗೆ ಅಂಚೆ ಟ್ಯಾಕ್ಸಿ ಬುಕ್ ಮಲ್ತಾ 1,000 ರೂಪಾಯಿ ಟ್ಯಾಕ್ಸಿಗೆ ತೊಂಡೇರು ಇನ್ನೊಂದು ಹತ್ತೊಂದು ಬ್ಯಾಗ್ ಬರ್ತಿ 1,000 ರೂಪಾಯಿ ನಾ ಒಂದೇ ಕಾಂಡು ಟ್ಯಾಕ್ಸಿಗೆ ಬಂಡದು ಡೈರೆಕ್ಟ್ ಕಲ್ಲಂಗಟ್ಟಿಗೆ ಪೋಯಿ ಬಂಡದು ನಮ್ಮ ಮೂಲು ನಮ್ಮ ಟಿ ವಿ ರೈಲ್ವೆ ಸ್ಟೇಷನ್ ಇದೆ ಬತ್ತಿ ಕೂಡಲೇ ಮೂಲು ಪ್ರೀಪೇಯ್ಡ್ ಟ್ಯಾಕ್ಸಿ ಕೌಂಟ್ರ್ ಉಂಡು ಮಲ್ಪೋದು ಬುಕ್ ಮಲ್ತಂಡು 1000 ರೂಪೀಸ್ ಒಂದು ಚರ್ಚೆ ಮಲ್ಪೋಡು ಆ್ಯಕ್ಚುಲಿ ಆಗಲು 1150 ಬಂದಿತ್ತು ಚರ್ಚೆ ಮಲ್ತಂಡು ನಂಗೆ ಇದೆ ಬರ್ಪುಂಡು ಪಂಡಿಗಳು ಡೈರೆಕ್ಟ್ ಬಾಯರ ಬಲ್ಲಿ ಒಂದೇ ಚರ್ಚೆ ಮಲ್ತದ್ದು ಪೋಡು ಮಾತ ಪಿರಿಯಡ್ ಗುಲ್ಲೊಂದಿರು
ಅರೆ ತುಳು ಜಾರ್ ತರತ್ತ ಓಕೆ ನಮ್ಮ ಕಲ್ಲಂಗಟ್ಟು ಬೀಚ್ಗೆ ಹೋದು ಫಸ್ಟ್ ರೂಮ್ ಅಲ್ಪಡು ರೂಮ್ ಅಲ್ದ ಬೊಕ್ಕನಿಗಿಲ್ಲ ಅಂತಿಕ್ವೆ ತುಕ ರೂಮ್ ಎಂಜಾಯ್ ಪುನಃ ತೊಚ್ಚ ಬೊಕ್ಕನಿಗಿಲ್ಲ ನಮ್ಮ ಫೈನಲ್ ಆದಿತ್ತೆ ಕಲ್ಲಂಗಡಿ ಬೀಚ್ ಅಲ್ಪ ಅಲ್ಪ ಬರ್ತಾ ನನ್ನ ಸಿಟಿಗೆ ಎಂಟ್ರಿ ಆತ ಬೀಚ್ ಅಡೆ ಪೋಡು ಇನಿ ಮೂಲು ಆಯುಧ ಪೂಜೆಗೆ ಅಂಚೆ ಮಸ್ತ್ ರಶ್ ಉಂಡು ಮಾರ್ಕೆಟ್ ಪೂರಂತ ರಶ್ ಉಂಡು ಆಯುಧ ಪೂಜೆಗೆ ರೆಡಿ ಮಾಡ್ತಂದಿಲ್ಲ ಈಗ ನಮ್ಮ ಇವತ್ತು ರೀಚ್ ಆದ ಮೂಲಿತ್ತೆ ರೂಮ್ ತೂಕ ಅಂದು ರೂಮನ್ನು ತಿಕ್ಕೊಂಡು ತೊಂದರೆ ಅಜ್ಜಿ ಶೋಕುಂಡು ಡಬಲ್ ಬೆಡ್ ಒಂಜಿ ರೂಮ್ ತೀಯ ಇದಂಗಿಲಿಗೆ ಕನ್ಫ್ಯೂಷನ್ ಆದ ಮಂಡ ಒಂಚೂರು ಮೂಲು ಡೊಂಗಿ ಮಲ್ಪೇರು ಅಂಚ ಹೋದು ಬೀಚೇ ದೂರ ಉಂಡು ತೂಕ ಮಂಡದು ಬೀಚ್ ಕೈತಲ್ಲಿ ಉಂಡು ಒಂದು ಲೆತ ಒಂದು ಇಲ್ಲ ತೂ ಹೊಡಿತೆ ಹಾಂ ಹಾಯ್ ಮಾಡಿ ಈಗ ಕಾಂಡ ಬಂಜಿದ ತಿಂತಿಜ್ಜಿ ಬಂಜಿತ್ತಿ ನೋಡು ಪೊದ್ದು ತೂಕ ಬೀಚ್ ಏತ್ ಕೈತಲ್ಲಿ ಉಂಡು ಪಂಡು ತೂದು ಬಕ್ಕ ರೂಮ್ ಮಲ್ಪುಗ ಅಂದು ಮೂರು ಬತ್ತನ ಒಂಜಿ ಹತ್ರ ತೋನೋಡು ಹಾಕೊಂಡು ಒಂದು ಡೊಂಗಿ ಮಲ್ಪೇರು ರೂಮ್ ಕೂಡ ತಿಕ್ಕೊಂಡು ಇತ್ತೆ ತಿಂಡಿ ತಿನ್ನರ ಬೈದ ಒಂದು ತಿಂಡಿ ತಿನ್ನೋ ಒಂದಿಲ್ಲ ತಕ್ಕ ಮಸಾಲೆ ದೋಸೆ ಓಕೆ ಮಸಾಲೆ ದೋಸೆ ತಿನ್ನೋದಿಲ್ಲ ಮಸಾಲೆ ದೋಸೆನೇ ಬೋಡ ಅದು ಬೇತೆ ಮೂರು ತಿಂಡಿ ಆ ತೆಡ್ಡೆ ತಿಕ್ಕು ಜೋಳ ಮಸಾಲೆ ದೋಸೆ ತಿನ್ನೊಂದು ಹೆಂಗದಾಲ ರೈತಲ್ಲ ಅದೇ ಒಂಜಿರಡು ಬೇಲೆ ಹತ್ತುವರೆ ನಿಗ್ಲಿ ಕಲ್ಲಂಗಟ್ಟು ಬರ್ತದಲ್ಲ ತಿಂಡಿ ತಿಂದ್ರೆ ಅವತ್ತು ಈ ರೇಂಜ್ ಬರೋಚ್ಚಿ ಭಾರಿ ರೇಟ್ ಕಾಸ್ಟ್ಲಿ ಬಣ್ಣ ಭಯಂಕರ ಕಾಸ್ಟ್ಲಿ ಉಂಟು ಓನ್ಲಿ ಇದನ್ನ ಫ್ಯಾಮಿಲಿ ರೆಸ್ಟೋರೆಂಟ್ ವೆಜ್ ಆ್ಯಂಡ್ ನಾನ್ ವೆಜ್ ಬಂದುಂಡು ಇಡೇ ಅಂತ ಬರ್ರಪ್ಪ వచ్చి ಫುಲ್ ಬಂಡ ಫುಲ್ ಕಾಸ್ಟ್ಲಿ ಉಂಟು ಮೂರು ಖಾಲಿ ಒಂಜಿ ಮಸಾಲೆ ದೋಸೆ ಅವೆಲ್ಲ ಇಲ್ಲೇ ಸೈಜ್ ₹100 ರಡ್ಡಿ ಇಡ್ಲಿ ಅವಳ ಇಡ್ಲಿ ಎಡ್ಡೆಜ್ಜಿ ಐಕಿ ₹80 ತತ್ತದ್ಲ ಇಂಚಿನ ಹೋಟೆಲ್ ಬರಬೋಚಿ ಅಂಚೆ ಮತ್ತೆ ಕೂಡ ಫಸ್ಟ್ ಕೇಳೋನ್ಲೆ ಅಲ್ತ ರೇಟ್ ದಾದೊಂಡು ಬಂದು ಕೇಳದು ತಿನ್ಸೋ ಎಡ್ಡೆ ಇಜಿನ ಎಡ್ಡೆ ಟೋಪಿ ಆಡುವೇರು ಮಗು ಎಂಗ್ಳೂರು ರಾತ್ರಿ ತಿರ್ಗೊಂದು ಪೋಂದಿಲ್ಲ ಕ್ಯಾಲಂಗಟ್ಟು ನೈಟ್ ಇಂಚೆ ಉಂಡು ತೂಕ ಬಂಡದು ಬೀಚ್ ಸೈಡ್ ಮತ್ತೆ ಪೋದು ಅಂತ ತೂಕ ಬಂಡದು ಜಡ್ದು ಪೋಂದಿಲ್ಲ ಮಾತೆರ್ಲೇರು ಆಗ್ಲಿಲ್ಲ ಮಾಲು ಮುಲ್ಲೆ ಮಾತೆಲ್ಲ ತೆರೆದು ಪೋಂದಿಲ್ಲ ಎನ್ನ ಮಗೆ ಒಂಜಿ ಎದುರು ಬೋತಿ ಒಂದು ಕ್ಯಾಲಂಗಟ್ಟದ ಮೈನ್ ಜಂಕ್ಷನ್ ಒಂದು ಮೈನ್ ಜಂಕ್ಷನ್ ಮಂಡ ನಮ್ಮನ ಬೀಚ್ ಓಪನ್ ರೆಡ್ ಎಂಡ್ ನಾನು ಇಂಚಿ ಗಾಡಿ ಮಾತ್ರ ಆಲ್ಮೋಸ್ಟ್ ಬತ್ತನ ಪೂರ ಮೂಲೆ ಉಂಟು ಉಡುಪೇರು ಒಂದು ನಮ್ಮ ಬೀಚ್ ಈ ಪೋಯಾರೆ ನೋ ಎಂಟ್ರಿ ಬಿಯಾಂಡ್ ದಿಸ್ ಪಾಯಿಂಟ್ ನಮ್ಮ ರೂಮ್ ತೋಚ್ಪಾರಿ ರೂಮ್ ತೋಚ್ಪೋಡಣ ರೂಮ್ ಬರೋ ತೋಚ್ಪ ರೂಮ್ ಶೋಕುಂಡು ಈ ಸತ್ ಮಲ್ತನ ಲಾಸ್ಟ್ ಟೈಮ್ ನಮ್ಮ ಕೋಲೋಡು ಮಲ್ತನ ಹತ್ತು ಎಡ್ಡೆ ಜನ ಬಟ್ ಈ ಸತ್ ಎಡ್ಡೆ ಹೆಚ್ಚುಂಡು ಎಷ್ಟು ಮಲ್ಲಿ ಸಾಗರ್ ಹೋಟೆಲ್ ತಿತ್ತೊಂಜಿ ಗೊಂಬೆ ಪೂರ ದೀತೀರು ಮರಾತ ಮಲ್ತ ನಾವು ಭಾರಿ ಶೋಕುಂಡು ಜಸ್ಟ್ ಮುಲ್ ತೋಲಿ ಜಸ್ಟ್ ಈ ಕಲ್ಲದ ಪುರ ತಿಕ್ಕುನ ನಮ್ಮ ಬೀಜ ತಿಕ್ಕೊಂಡ ಕಲ್ಲು ಪುರ ಅವು ಮತ್ತೊಂಡು ಎಂತಲ್ಲ ಒಂದು ಕಲ್ಲಡೆ ಮಲ್ತನ ಅಂಚಿತ್ನ ಒಂಜಿ ಮರದ ಲಕ್ಕ ಮಲ್ತೇರು ಸೂಪರ್ ಅದೊಂದು ಅಂದೆ ಭಯ್ಯ ಏ ಉಡ್ಕ ಕುಕ್ಕರ್ ಉಡ್ಕ ಒಂದು ತಾರ ಇದೆ ಮರತ್ತಾಗೆ ಸೂಪರ್ ಅದು ಮಲ್ತೇರು ಮಾತ್ರ ಪ್ರತಿ ಒಂಜಿಲುಂಡು ಅದೇ ಶಿವಾಜಿ ಮಹಾರಾಜ್ ಭಾರಿ ಶೋಕುಂಡು ಮಾತ್ರ ತಾರದ ಮರ ನಮ್ಮ ಇತ್ತೆ ತಿಪ್ಪಿಡಿದ ಮಾತ್ರ ಕೆಲವು ಕಲಾಕೃತಿ ಮಲ್ತೊಂದಿಲ್ಲ ಅಂಚೆನೆ ಮುಲ್ಪ ತಾರದ ಮರದ ಕಲಾಕೃತಿ ಮಲ್ತರು ಸೂಪರ್ ಅದುಂಡು ರೇಟ್ ಮತ್ತೆ ಕೇಂದ್ರ ರೂಪಾಯಿ ಜಸ್ಟ್ ನಿಗ್ಲೆ ತೋಚ್ಪಾಕ ಬಂದ ತಿಕ್ಕೊಂಡು ಬಂದು ಗೊತ್ತಾಪಣತ ಆಯ್ಕೋಸ್ಕರ ಗೋವಾ ಬತ್ತಂಡ ಈ ಒಂಜಿ ಡ್ರೈ ಫ್ರೂಟ್ಸ್ ಗೋಡಂಬಿ ಮಸ್ತ್ ಫೇಮಸ್ ಮೂಲು ಅಂಚೆ ಎಷ್ಟು ಇರುತ್ತೆ ರೇಟ್ ಕೇಂದ್ರ ಬಂಡದು
ವೆರೈಟಿ ಹಿಡಿದಿತ್ತೀರಿ ಹಾಂ ಪೋಯ್ 550 ಓಕೆ 1 kg 550 340 का हाफ केजी ये रॉ है ना ಏನಂಗ ಸಿಪ್ಪೆ ಐತೆ हाँ मैंने ये छिलके वाला हाँ वो कितना 550 है हाँ 1 kg के लिए ये हाफ केजी हाफ kg के लिए ಹಾ 1 kg हाँ 1 kg के 550 हाँ अभी 1 केजी हो गया ये 1 किलो हो गया ओके 550 हो गया ओके ठीक है 1 kg 550 3 kg ಓಕೆ ನಮ್ಮ ಎಲ್ಲೇ ಬರ್ಪ ಬಂಡ ಎಲ್ಲೇ ಬರ್ತದೆ ಇದೊಂಗ ಎಂಕ 3 kg ಇರಗೈತೆ ಒಡಿ ಒಂಜಿ ಕೇಜ ಅವು ಎಲ್ಲ ಮಾರ್ನಿಂಗ್ ಬರ್ಕ నాకు ಒಂಜಿ ಸೀಶೆಡ್ ಏನು ಪಣ್ತೀಯ ಅಲ್ಲ ಗಾಡಿ ಅದು ಸೂಪರ್ ಉಂಡು ಜಸ್ಟ್ ಒಂಜಿ ವೀಲ್ ರಟ್ಟದು ಇದು ಮಲ್ತಿರು ಸೂಪರ್ ಅದು ತೋಜುಂಡು ಬೀಚ್ ಸೈಡ್ ನೈಟ್ ಇಂಚೆ ಉಂಡು ಓಲ್ತುಂಡ ಲೈಟಿಂಗ್ಸ್ ಪಾರ್ಟಿ ಉಂಡಿಗೆ ಬರ್ಪೇರು ಪಾರ್ಟಿ ಉಂಡು ವರ್ಪಾರ ಅಂದು ಮಾತ್ರ ಪೋಂಡ ಬ್ಲೇಡ್ ಆ್ಯಕ್ಚುಲಿ ಜಸ್ಟ್ ನಮ್ಮ ತುಯ್ಯ ಒಂಜಿ ಬಿರಿಯಾನಿ 300-400 ರೂಪಾಯಿ ಉಂಡು ಅದೇ 400-500 ರೂಪಾಯಿ ಉಂಡು ಮಸ್ತ್ ಉಂಡು ಮಸ್ತ್ ಕಾಸ್ಟ್ಲಿ ನೆಕ್ ಪೂರ ಪೋದು ಪಕ್ಕಡೆ ಕಾಸು ವೇಸ್ಟ್ ಮಾಡ್ಕೊಡತ್ತೆ ಆಡ ತುಯ್ಯರ ಆದ್ರೆ ಖುಷಿ ಅಪ್ಪ ಏತು ದೂರ ತುಯ್ಯರ ಸಾಧ್ಯ ಉಂಡು ಆತು ದೂರ ಲೈಟಿಂಗ್ಸ್ ತೋಜಿಂದು ಈ ಸೈಡ್ ಲಂಚನೆ ಲಾಸ್ಟ್ ಮುಟ್ಟೆಲ್ಲ ಫುಲ್ ಬಂದು ಲೈಟಿಂಗ್ಸ್ ತೋಜಿಂಡು ಪೂರೊಂದು ಹೋಟೆಲ್ಸ್ ಮತ್ತ ಮಸ್ತ್ ಪಂಡ ಮಸ್ತ್ ಶೋಕ್ ತೋಜುಂಡು ಎಂಕುಲು ಲಾಸ್ಟ್ ಟೈಮ್ ಲಂಚನೆ ಇಂಚಿ ಬೈದಿಜ ಅಲ್ಪ ಹತ್ತು ಲೈಟಿಂಗ್ಸ್ ಮತ್ತೆ ಇಜ್ಜಾಂಡು ಕಮ್ಮಿ ಬಟ್ ಮುಲ್ಪ ಅಂತೂ ಫುಲ್ ಒಲ್ಪ ತುಂಡಲ್ಲ ಲೈಟಿಂಗ್ಸ್ ತೋಜುಂಡು ಸಖತ್ ಮಸ್ತ್ ಮುಲ್ಪ ಫೋಟೋಶೂಟ್ ಆಗುತ್ತೆ ಒಂಜಿ ಕೊಡೆ ಮಲ್ತದೆ ಲೈಟಿಂಗ್ ಸೂಪರ್ ಆತಂಡು